ಎತ್ತರದ ಮನೆ ನೇರ್ದ ಕೊಲ್ಲುತ್ತೇನೆ ಪುತ್ರನ ಪೌರುಷದ ಮುರುಟುಲ. ಎತ್ತರದ ಮನೆ ನೇರ್ದ ಕೊಲ್ಲುತ್ತೇನೆ ಉತ್ತರನ ಪೌರುಷದ ಬೊರುಟುಲ. ಬಿತ್ತರಡು ಪೊಸದೇಗಿದಲ್ಪನೆ ಬಂಗಾರು ಬಾಚೆ ಬಂಗಾರು ಓಂಡು ಬಂಗಾರು ಬಾಚೆ ಓ. ನಮಸ್ಕಾರ ಸ್ವಾಮಿ. ನಮಸ್ಕಾರ. ತೆರಿನಕುಲು ಪಂಡಿನ ಚಿತ್ರ ಪಾತೆರ. ದಾನಿಗೆ. ಪಣಂದ ಮಲ್ಪಣೆ ಉತ್ತಮೆ, ಪಂಡದ ಮಲ್ಪಣೆ ಮಧ್ಯಮೆ, ಪಂಡದಲಾ ಮಲ್ಪಣ್ಣೆ ಅದಮೆ. ಎಂಚಿನೇನು ಮರೆ? ಆ? ಎಂಚಿನ? ಒಂಜಿ ಬೇಲೆನ್. ಬೇಲೆ. ಒವ್ವ ಅನ್ಲ. ಒಂಜಿ ನಿಘಂಟು ಮಲ್ತನ ಬೇಲೆನ್. ಪಣಂದೆಲಾ ಪಂಡದಲಾ ಮಲ್ಪಣ್ಣೆ ಅದಮೆ ಬಂತೀರ್. ಹೌದಾಯ ಪಂಡದಿಪ್ಪೇರಿಂದ ಆಲೋಚನೆ ಮಲ್ಪಣಾಗ ಎಂಕಿತ್ತ ಅರ್ಥ ಅವನು. ದಾಯಿಗೋ. ಎನಲೆಕಂತನ ತೂದು ಬಂತನಿ ದಾಯಿ ಯಾನ್ ಪಣಂದ ಮಲ್ಪುಣೆ. ಅಂದ. ಅಂಚಾದಿ ಏನನ್ನು ಉತ್ತಮ ಎಂದು ಮನ್ಪುಣಿ. ಓಹೋ. ಆವರೆ ನಮ್ಮ ಊರ್ದಲ್ಲ ದಿಂಜ ಅಕ್ಕಾರತ್ತು. ನಂದಾವರಡ್ದೊಂಜಿ ಬರೀಟ್ ಅಡ್ಯಾರು ಅಡ್ಯಾರು ಡಿಪುಣು ಪುದಾರೆ ಬಂಗಾರ ಬಾಚೆ ಎಂದು. ಓ. ಬಂಗಾರ ಬಾಚೆ ಬಂಡ ಯಾನೆ. ಅತ. ಹಾ. ತುಲೆ ದೇವೇರು ನಮಕ್ ಕೊರ್ಪುಣೆನ್ ಮಾತ ಕೊಡ್ತೀರು. ಅತ. ಹಾ. ಹಿರಿಯಕ್ಲೇರ್ದ ಬತ್ತನ ಆಸ್ತಿ ಉಂಡು. ಗೊತ್ತದ ಇಲ್ಲುಂಡು. ಪೂರ ಉಂಡು. ಅಂಡ ಎನ್ನಂಜಿ ಸ್ವಭಾವ ಉಂಡು. ಹೂವ. ಏರ್ನ ಅಂದು ಬೊಡ್ಚಿ. ಆಯ್ ಬುಲಿಪುವೆ ಎಂದು ಗೊತ್ತಾಯಿ ಕೂಡ್ಲೆ ಹೋದಾಯನ ಕಣ ನೀರು ವಚ್ಚುನ. ತೂಂಡೆಯವು. ತೂಂಡ ಯಾವ. ಏನಿದೆ? ನಮಕ್ ಕೆಬಿಕ್ ಊರುಂಡ್ಯಾವು. ಆತಿ. ಇಂಚ ಇಂಚಾಲ್ ಪೊಂಜಿ ಗಲಾಟೆ ಆತನಿಗೆ. ಗೆ. ಬೇಣೆ ಆತನಿಗೆ. ಗೆ. ಗೆ ಸುದ್ದಿ ಅಂಡಾವು ನಮ್ಮಲ್ಲಿ ಹಾಕೊಂಡು ಬಿದ್ದ ಎರ್ಮೇಯಿ. ಸೋಂಪೆ. ಆ? ಸೋಂಪೆ. ಗೊಂಪೆ. ಸೋಂಪೆ. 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 ಹೊಲ್ಬಾರ್ದು ಹತ್ತೀನಿ. ಊರುಡ್ದು. ಆ? ಊರುಡ್ದು. ಊರ್ ಬಿಡ್ದು. ಊರುಡ್ದು. ಊರುಡ್ದು ತಾನೇ ಬರ್ತೀನಿ. ನಾನು ಇಂಚನೆ ಬರ್ತೇನೆ. ಆ? ಊರ ಕಾಪುನ ದೇವರಿರೆ ಊರ ಕಾಪುನ ದೇವರಿರೆ ಕೇನೋಡು ಸ್ವಾಮಿ ಊರ ಕಾಪುನ ದೇವರಿರೆ ಪಾರ ಕಾಪುನ ಬೆಲೆ ಮುಡಿದಿನಿ ಬೈದೆಯ ಸಾರಾಂಗನದಿದ್ದ ನಿಲ ನಿನ್ನ ಕೊರುವರ ಊರ ಕಾಪುನ ದೇವರಿರೋ. ಆ. ಇರ್ನ ಕಾರು ಉಂಡು. ಓ. ಕಾರು ಉಂಡು. ಎನ್ನಲ್ಪ ಪಿದೈ ಜಾಲ್ದುಂಡು. ಅವು ಪತ್ತು ಬರ್ತಾರೆ. ಬಲೆ ಇದೆ. ನರಮನೆಯಾಗ ಕಾರು ಓಲಿಪುಣೆ ಸೊಂಟರ್ದು ತೀರ್ಥ ಕಾರಿ. ಕಾರು ಸೊಂಟೊಡ್ದು ತೀರ್ಥ ಓಲುಂಡು ನಂಚಕೆನ್ನತ್ತು. ಬಗ. ಇರ್ನ ಕಾರು ಓಲುಂಡು. ನಮ್ಮಲು. ಚೂರು ದೇರ್ಪುಲೆ. ದಯ ಕಾರ್ ಬರ್ತೀನಿ. ದನಿಕುಲೆ. ಹಾ. ಊರುನು ಕಾಪಣ ದೇವರಿಗೆ ಬೆಂದೂರು ಬಾಚೆ ಮಂಡ ಬಾರಿ ಅಡ್ಡೆ ಜನ. ಎಂಜಿನ? ಬೆಂದೂರು ಬಾಚೆ ಮಾತೆಲ್ಲ ಬೆಂದೂರು ಬಾಚೆ ಅತ್ಯ ಬಂಗಾರ ಬಾಚೆ. ಬಂದ. ಬಂಡ ಎನ್ನ ಮನಸ್ಸು ಬಂಗಾರದ ಲೆಕ್ಕ. ಓ ಇರ್ನ ಮನಸ್ಸಾವಪ್ಪಾಗ. ಆ? ಇರ್ನ ಮನಸ್ಸಾವು. ಎನ್ನ ಆ ಮನಸ್ಸು ಆವು. ಆ ಮನಸ್ಸು. ಐನು ಒತ್ತುದ ಅಮ್ಮನ ಸಾವು ಅನ್ನುವನು. ಆ ಆ ಮನಸ್ಸು ಎದ್ದೆ. ಆ, ಆ ಮನಸ್ಸು ಆವು. ಅಂಚ. ಆ. ದನಿಕುಲೆ. ದಾನೆ? ಯಾನ್ ಪಾನೇರು ಗೊತ್ತಿದೆ? ಒಲ್ವೆ? ಪಾನೇರು. ಪಾನೇರ. ಅಂದೆ. ಪಾನೇರ್ ಸ್ವಲ್ಪ. ಪಾನೇರು ಸಂಕದಲ್ಪ. ಅಲ್ಪನೇನ. ಸಂಕದ ಅಡಿಟಿ ಅಂತೀನಿ. ನಿಂದೊಂದು ಬತ್ತನ್ನ ಓಡಾಡು ಬತ್ತನ್ನ. ಅತ್ತು ಸಂಕದಲ್ಪ. ಆ. ಬಂಟಾಲ್ದ ಮೂಲೆಡಿ ಎನ್ನ ಇಲ್ಲಿ. ಅಂದ. ಅಂದ, ಅಂದ. ಆ, ದಾನೆ ಊರು ಬಿಟ್ಟು ನೀನು ದಾಲಜ್ಜಿ ಯಾನ್ ಬೇಲೆ ನಾಡೊಂದು ಬತ್ತಿನ ದನಿಕುಲೆ. ಬೇಲೆ ನಾಡು. ಯಾನ್ ನಂದಾರ್ಡಿತ್ತೆ ನಾಗಪ್ಪನ ಅಲ್ಪ ಬೇಲೆಗೆ. ಆ. ಅಲ್ಪ ಅಕ್ಲಿಕ್ಕ ಕಂಡ ಹಿಡಿದು ಗಲಾಟೆ ಅಂಡು. ಕೊಂಡಾಡಿ ಬಿಡ್ತೀನಿ. ಕೊಂಡು ಗಲಾಟೆ. ಗಲಾಟೆ. ಜೋಕುಲು ಜಾರಿ ಅಂಚಿನ ಗಲಾಟೆ ಜೋಕುಲು ಜೊತೆ ಜನಕ್ಕು. ಅಲ್ಲ. ಜೋಕುಲು ಜನಕ್ಕೆ ಬಿಡೆದಿಗೆ ನೇರ್ನೆ. ಯಾರು? ಕಂಡಾಣಿ. ಓ ದೇವಿರಾಯ ನಿರ್ನಾಗ ಏನಡ ಕೇಂಡೇನಾ? ಈರ್ನ ಬುಡೆದ್ದಿಗತ್ತು ಆಜಂತ ಬುಡೆದ್ದಿಗೆ. ಏರ್ನ ಬುಡೆದ್ದಿಗ್ಲನೆ ರೆಡಿಯಾ ಅಡ್ಡಾರ್ದ ಒಂಜಿ ಈತ್ ಮಲ್ಲ ಜನ ಬಂಗಾರ ಬಾಚೆ ಇಪ್ಪುನಗ ಆಯ್ ನಾಗಪ್ಪೆ ಆವಾಡು, ಆಯ್ ಓಂತಿ ಅಪ್ಪೆ ಆವಾಡು, ಆಯನ ಬುಡೆದ್ದಿಗ ನೆರ್ನಗ ನಡಕ್ಕೆ. ನಂದಾರನ್ನು ನೆರಿಯರೆ ಈರೆಗ್ ಅಡ್ಡಿಯಾರ್ಗ್ ಬತ್ತದ ನೆರೋಡ ಅಂದ್ ಕೇಂದ್ರ ಪುನಗಾರಿಗೆ ನೆರಿಯರೆ ಮನಸ್ಸು ಬರುವ. ಅವು ಹೆಂಗ್ ಗೊತ್ತಿಜ್ಜಿ ಅಪಂಡ ಆಯ್ ಕೇಂಡಿಜೆ ಪನ್ಪುಣೆ ಅರ್ಥ ಇಂಜಿನ. ಎಂಚಿನ? ಜೊತೆದಿತ್ತನ ಹುಚ್ಚುನು ಲಕ್ ಲಕ್ ಮೂರು ಸರ್ತಿ ದೊಂಕಿ. ಅದು ಈರು ಏರಿಂದ ಈರಿಡ ಪನ್ನೋಡು ಜನ. ಏನ್ ಏರನ್ನು ಬರ್ಚಿ ಮಾರೆ, ಬಂಗಾರ ಬಾಚೆ. ಅಂದ್ ಇರ್ ಬಾಚೆ ನಂದು ಇರ್ ದಾನೆ ಆತ್ ಮಲ್ಲ ಸಂಗತಿ ನಂದು. ತಾನೇ ಆತ ಮಲ್ಲ ಸಂಗತಿ ಬಂಡ ಏನೊಂಜಿ ಸಮಾಜ ಸೇವಕೆ ಮಾರೆ. ಓ ಅಂಚ. ಹಾ, ಈ ನನ್ನಲ ಹೆಚ್ಚ ಪನ್ನೋಡ ಇಂದ ಮೂಲ ಅಡ್ಡಾರಡು ಕಂಬ ಕಂಬಡಕ್ಕೆ ಏನ್ ಪೋದು. ಅಂದ. ಯಾನ್ ಏರಿಂದ ಪನ್ಪು. ಅಬ್ಬ. ಕಂಬ. ಹಾ, ಹಾ, ಹಾ. ದುಂಬು ಕಂಬದ ಮುದೇಲ್ದೆ ಇತ್ತು ನಮ್ಮ ಊರುಂದ. ಛೇ! ಆ ನಮ್ಮನೆ ಸಮಾಜ ಸೇವೆ ಮಲ್ತೊಂದಿತ್ತು. ಸುಮಾರು ಸರ್ತಿ ಕಂಬದ ಮುದೆಲ್ಡು ತಿಕ್ಕದಾರಿಗೆ. ಇಲ್ಲಲ್ಲ ಜೆತ್ತೊಂದಿಜ್ಜಾಂಡ್ರಿ. ಕಂಬದ ಮುದೆಲ್ಡ್ದಾಯೆ. ದಾಯೆ. ಆ ಬೊಲ್ಪುಡು ಓದುದು. ಈತ ಮಲ್ಲ ಜನ ಆತ ನಂದು. ಇಲ್ಲಲ್ಲಿ ಬೊಲ್ಪು ಉಜ್ಜಾಂಡಿ. ಬೊಲ್ಪು ಉಂಡಿಯಾ. ಬೊಕ ಮಾರ್ಗದರಿತ ಬಲ್ಪುದ ಅಡಿಕದ ಹೋತನೆ. ಬೊಲ್ಪು ಓಲಾಂಡ ದಾನೆ ಬೊಲ್ಪು ತೋಜಿಂಡ ಯಾವ. ಯಾನ್ ಇಲ್ಲಲ್ಲ ಬಲ್ಪು ಉದ್ದಿನ ಮಾರ್ಗದರಿ. ಬಲ್ಪು. ಬೊಲ್ಪು. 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 ಅಂಚ ತನಿಕ್ಲೆ. ಅಕಲ್ ಸೈಯಾಡು ಕಂಡನಿ ಬಿಡಿದಿನ ನ್ಯಾಯತೆ ನಂಕದಯ. ಏರಿ, ಬುಡೆ ಯಾನು ಬುಡೆ. ಮಣಿಪಂದೆ ಕುಳ್ಳಿ. ಈ ಯಾರ ಮಣಿಪಂದೆ ಉಲ್ಲೆ? ಒಟ್ಟಾರೆ ಬಾತಿರು. ಒಟ್ಟಾರೆ ಮಾತಾಡತ್ತು. ಅಕಲ್ನ ಅಕಲ್ನ ಅಕಲ್ ಎಂಚಿನಾಲ ಸೈಯಾಡು. ನಾನು ಬತ್ತಿನ ದಾಯನ್ ಕೆಲ್ಲ ಹಾಯ್ ಇಪ್ಪಾಡಲ್ಪ. ಉಂಟು ಎಂಕ್ ಒಂಜಿ ಪ್ರಕರಣ ಇತ್ಯರ್ಥ ಅಂದೆ ಅನ್ಬೊಕ್ಕೊಂಜಿ. ಅತ್ತ ಪ್ರಕಾರ ನಾವು ಅಕ್ಕಲ್ನ. ಅಕ್ಕಲ್ನ ಏರ್ನಲ್ಲ. ಇಂದೆ ಎಂಕ್ಲ ಆಯ್ ಸಮಾಜ. ಬೊಡೆದ್ದಿಗ ದಾಯನೆರಿ. ಉದಯದಿಗಿನ ದಾಯನೇರಿ ಎಂದು ಬೊಕ್ಕ ಪನ್ಪೆ ಎಂಕ್ ಇರ್ತ ಸುರು ಕೊಂಚ ಎಂಕ್ ಒಂಜಿ ಬೇಲೆ ಒಂಜಿ ಉಂಡು ಒಂಜಿ ಇತ್ತಿನ ಪಲ್ನೆ. ಬ್ಯಾಲೆ. ಅಂದ್. ನಿಕ್ಕ ಬ್ಯಾಲೆ ಬೇಡ. ಅಂದ್ ಕೆಲಸ ಅನ್ಪೇರೆ. ಕೆಲಸ ಅಲ್ಪ. ಬೇಲೆ. ಬ್ಯಾಲೆ. ಕೆಲಸ ಅನ್ಪೇರೆ. ಈ ಮರಳ ಮಾತಾರ ಅಲ್ಲಿ ನಡೆ ಎತ್ತು ಬರ್ತುಕುಲ ಆ ಸರಿ. ಬೇಲೆ ಅನ್ಪೇರೆ ಕೆಲಸ ಕೊರ್ಲಿ ಒಂಜಿ ಬೇಲೆ ಅವ್ ಅನ್ಪೇರೆ. ರೆಡ್ಡಿಲ ಒಂಜೆ ಮಾರೆ ಕೆಲಸ ಆತ. ಪೌಡಿ ಹಚ್ಚಿ ಎನ್ನೊಟ್ಟಿಗೆ ಇಪ್ಪು. ಅವು. ನಾನು ಬೊಕ್ಕ ಎಲ್ಲರದು ಬೊಕ್ಕ ನಾವು ಈ ತೋಟನು ಈ ಎಂಕ್ ಕೊರ್ಪರ, ಎಂಕ್ ಕೊರ್ಪರ ತೋಟ? ತೋಟನು ಮಾತ್ರ ಬಣ್ಣ ಕೊರ್ಪೆ ಅಂದ್ ಮಂತೇನ. ಇಜ್ಜಿ. ಇಜ್ಜತ್ತ ಈಯ ಪೂರೇಕಲೆ ಒರಿಂಕೊಂದು ಬೋಡ್ಚಿ ಯಾನ್ ಉಲ್ಲೆತ್ತ ಪನಿಯಾರ ಈ ತೋಟನು ಪೂರ ತೂವಂಡ್ರೆ ಈ ಹಾವು. ಆಂಡ ಇತ್ತ ಬಜ್ಜೆ ಮತ ಮಾರುನೆ. ಬಜ್ಜೈ ಮಾರ್ರೆ ಯಾನುಲ್ಲೆ ಎನ್ನಮ್ಮೆರೆಗೆ ಯಾನು ಒರಿಯ ಮಗಿ ಈ ಬರ್ಪಣ. ಇಜ್ಜಿ. ಇಜ್ಜತ್ತ ಪಾಲ್ದೆ ತೊಂಡ್ರ ಮನಸ್ಸುಂಡ. ಇಜ್ಜಿ. ಇಜ್ಜತ್ತ ಅಧಿಕ ಪ್ರಸಂಗಿ ಮಲ್ಪೊಡ್ಚಿ ಪನ್ನೆನು ಮಾತ್ರ ಸಂಬಳದ ಬೇಲೆ ಮಾತ್ರ ಮಲ್ಪೊಡ್ಚಿ. ಸಂಬಳ ಎತ್ ಕೊರ್ಪಾರೆ? ಸಂಬಳ. ಎಂಕಲ್ಪ ಎಂಕಲ್ಪ ಆ ಜನ ಏನ ದಿನಾಲ ಪೋಂತೆ ತಾ ದಿನಾಲ ಪೋಪನೆ ನಾಲ್ನು ತೈವ ಕೊರೊಂದು ಇತ್ತು. ನಾಲ್ನು ತೈವ. ಈರೆನ್ ಕೊಂಜಿ ಆಜಿನು ತೈವ ಅಲ್ಲ ಕೊರೊಲಿ. ಆಜಿನು ತೈವ ದಾದ ಮಾರೆ ನಿಕ್ ನಿನ್ನ ನನಲ ಯಾನ್ ಬೇಲೆಗೆ ದೀತೀಜಿ ಮಾರೆ, ನಿಕಲು ಸಂಬಳ ಪಂಡದ ಕೈದತ್ತ ಮಾರೆ. ನಿಕ್ಲೆಗ್ ಏರ್ಲ ಬೇಲೆ ಕೊರುವೇನ ಮಾರೆ ಜೀವ ಇತ್ತನೆ ನಿನ್ನ ಬೇಲೆ ತೂದ ಹಿಡಿದ ಬೊಕ್ಕ ಸಂಬಳ ಆಂಡ ಈ ನಿನ್ನ ಬೇಲೆ ತೂಪುಳ್ಳತ್ತು ಈ ಎಂಕ ಆಪನ ಇಜ್ಜಾನ ಅಂದು ಗೊತ್ತಾವಡ್ಚ ಎನ್ನ ನಿಕ್ ಎನ್ನ ಸ್ವಭಾವ ಮಿನಿ ನಿಕ್ ಪತ್ತುಂಡ ಅತ ನಿನ್ನ ಸ್ವಭಾವ ಮಿನಿ ಎಂಕ ಪತ್ತುಂಡ ಮಾತೆರ್ಲ ಏರ್ಪುಣಂಚ ತಿಂಗೊಳ್ ತಿಂಗೊಳತ್ತ. ಅಂದೆ. ಯಾನ್ ದಿನೋಲ ಏರ್ಪುವೆ. ದಿನಾಲ ಏರ್ತೊಂದು ಪೋರೆ. ಏರ್ಪುನೆ. ಅವು ಎಂಕಲ ರಡು ಮೂರು ಸರ್ತಿ ದನಿಕುಲು ಏರ್ಪೇರ್ ಅಂದಾಜು ಮಲ್ತದೇರ ಅಲ್ಪ. ಅಂದ. ಹಾ, ಕೋಡರಿಯಾಗಿ ಏರ್ಪೇರ್ ಅಂದಾಜು ಮಲ್ತೊಂದು ಇತ್ತೀರ. ಅಂದ. ಎನ್ನ ಕ್ರಮ ಅಂಚ ಎಂಕ ಸ್ವಭಾವ ಪತ್ತೋಡು ಐಕ್ ಬೋಡದ ನಿಕ್ಕಿತ್ತ ಬೇಲೆ ಈ ನೀಡ್ದೆ ಸುರು. ಇತ್ತ ಈ ಒಂಜಿ ಬೇಲೆ ಅನ್ಪೋಡು ಆ ಬೇಲೆ ಮಲ್ಪರ ತುಕ ಅವು ಬೊಕ್ಕವನ. ಒಂದು ಇತ್ತ ಈ ಬಾರಿ ದೂರೋಡ್ದು ಬತ್ತ. ಹಾ, ಯಾನಪ್ಪ ಬೇಲೆಗೆ ಎಲ್ಲ ಏಪ ಬರೋಡು ಎಲ್ಲ ತಲೆ ಸೋಮವಾರದ್ದು ಕಾರ್ಪೆ. ಸೋಮ್ ಸೋಮಾರದ್ದು. ಅಂದು. ನಿಕ್ಲಿ ಎಂಚಿನ ಮಾರೆ ಮೂಲಿ ಏರ್ ಬೇಲೆದೇ ಏರ್ ಈಯ ಯಾನ. ఆయన ನಿಘಂಟು ಹೋಗ್ತಾನೆ. ಸೋಮವಾರದ್ದು ಕಾವಂದ. ನಿಕುಲೆ ನಿಗಂಟು ಮಲ್ತೊಂಡಣ ಮಾರೆ ಯಾನ್ ಎಲ್ಲ ತೆಲಂಜಿ ಬರ್ಪೆ ಇರ್ ಕಾತದುಂತುಲೆ. ದನಿಕುಲು ಎಂಕ ಬುಕ್ಕ ಯಾನೊಂಜಿ ಪತ್ತೊಂಜಿ ತಂದಾಜಿಗೆ ಬರ್ಪೆ. ಬೇಲೆಗೆ. ಪತ್ತಾರಕ್ಕೆ ಬರುವೆ. ಒಲ್ಲ ತಡ ನಮಿನಿ ಎಂಕ ಜೋಕ್ಲೆನ್ ಮಿನ್ ಮರ್ದಿಲ್ಲ ತೋರ್ತನಂತ ತಡಾವು. ತಡಾವು. ಬತ್ತನಲ್ಲ. ನಿನ್ನ ಜೋಕ್ಲೆನ ಹಿಡ್ದು ಅವಲೆ ಪಂಡಿತರ್ನ ಅವಲೆ ಗೊಬ್ಬರ ಬುಡ್ದುವಲ್ಲ. ನಿಜ ಬುಕ್ಕ ಇಲ್ಲ ಅಲ್ಲಿ ಎಂಕ್ಲ ರಡ್ಡೆ ಜನ ಪಾತ ಉರು ಆಪುಂಡು ಕಂಡನಿ ಹಿಡಿದು ಐಕಂಚ. ಅಲ್ಪ ಪತ್ತೊಂಜಿಗೆ ಬತ್ತೇನ, ಪತ್ತೊಂಜಿ ಹಿಡ್ದು ಒಂಜಿ ಐದಕ್ಕೂ ಒಂಜಿ ಚೂರು ಬೇಗ ಬಿಡ್ಪೆ ಅವೇ. ಮುಲ್ಪಡ್ದು ಪೋಪ. ಅಂದ್ ಮಧ್ಯಾಹ್ನ ಒಣಸು ಮಾತ ಮುಲ್ಪಾನೆ. ಮುಲ್ಪಾನೆ. ಎಂಕೊಕ ಬಜ್ಜಿಲ್ ಮಾತ ತಿನ್ಪುಜಿ ಎಂಕ ಅವು ಉಂಡತೆ ಪುಲಿ ಪುಲಿ ಹಾರಿಗೆ ಅರ್ಪುಂಡು ಬಜ್ಜಿಲಿಂದ. ಹಾ ಎಂಕ ಮಣ್ಣ ಒಂದ. ಇಜ್ಜಿ ಮಣ್ಣ ಎಡ್ಡೆ ಆಪುಜಿ, ಎಡ್ಡೆ ಆಪುಂಡ ಎಡ್ಡೆ ಮಣ್ಣು ಉಂಡ ನಿಕ್ಲ? ಎಡ್ಡೆ ಅಂದ ಉಂಡು. ಅಲ್ಲ ಅಲ್ಪ ಉಂಡು ತಿಂದು ತೂಲ. ಎಂಕೊಕ ಸೇಮಾಯಿ ದಡ್ಡಿ ಅಂಡ ಎಡ್ಡೆ. ಅಂದ? ಸೇಮಿಗೆ ದಡ್ಯ. ಅವು ಬೊಕ್ಕ ಇಡ್ಲಿ. ಮಣ್ಣಡು ನಕ್ಕುರುಂಡು ಒಕ್ಕು ತಿನ್ನು ನಿಕಲ್ ಬರ್ಪುಣ್ಣೆ ಪತ್ತೊಂಜೆಕ್ಕಿ ಕುಡೆ ಬಜಿಲ್ ಆಪುಜಿ ಮಣ್ಣ ಮಾಪುಜಿ ಮಸನ ಆಪುಜಿ ಕೊರ್ನೆನ್ ತಿಂದರ್ ನಾನು ಮಾರ್ಲೇರು ಮಲೇಡಿ ಬಂಜಿಗೆ ದಾಲ ಇತ್ತ ಬಣ್ಣಗ ದಾಲ ಪಾಡ್ದಾನ ಬಂಜಿಗೆ ಇಜ್ಜಿ ಪಾಡೊಡ್ದು ಕಲ್ಪ ಪಂಡೇರು. ಇನಿ ಸುರು ಪೋನಗನೆ ಪಾಡ್ದು ಪೋಡ್ಚಿ ಪರ ಪಾಡ್ನಗ ಪಾತೆರ್ದು ಬಣ್ಣಗ ಏ ಪಾಡ ಎಂಚಿನಲ್ಲಿ ಪಾಡುನ್ ಮಾರೆ. ಪಾಡ್ಯಾನ ಕೆಂಡ. ಬಂಜಿಗೆ ದಾಲ ಪಾಡ್ಯಾನ. ಅವು ಏನ್ ಪಾಡ್ನ ಬಂಜಿಗೆ ಪೋಪುನತಿ. ಐನ್ ಪಾಡ್ನ ಪನ್ಪುಜೇರ್ ಮಾರೆ, ತಿನ್ಪುಣನ್ ಪನ್ಪುನ್. ಅವು ತಿನ್ಪುನಂದೆ ಪನ್ನೋಡಂಡಿ ಇರುಕ ಪಾಡ್ನ ಉಂಡರು. ಯಾನ್ ಒಂಜಿ ಪಾತೆರೋ ಪಂಡೆ ಐನೆ ಗಟ್ಟಿ ಮಲ್ತೊಂಡ ಮಾರೆ. ಗೊತ್ತಾಯ್ಜಿ. ಮಲ್ಲೆಜಿ. ಬೇಲೆ ದಕ್ಲ ಬಜಿ ಪಾಪದೇ ಮಾರೆ. ಪಾತ ಪಾಪದೇ ದಲತ್ತಿ ಚೋಂಪಿ ಮನಸ್ ಮಲ್ತನ ಕೌಂಪಿ. ಅಂದೆ ಸೇಬೆ ಸುಸಾರಲ್ಲ ಏನನ್ ತೂತಾನ ಈ. ಇರೇನ್ ತೂತೆ? ಅಂದ? ಅಂದು. ಓಲು? ನಮ್ಮ ಮುರಾಣಿ ಅಲ್ಪ. ಓಲು? ಮುರಾಣಿ ನಾಗೂರ್ಟಿ ಜಾತ್ರೆದಲ್ಪ. ನಾಗೂರಿ? ಅಂದು. ಜಾತ್ರೆದಲ್ಪ? ಇಂಚ ಫೋನ್ ದಿತ್ತಾರೆ ಇರ್ಲಿರ್ನ ಬುಡೆದ್ದಿಲ್ಲ ಒಟ್ಟು ಕೂತಾರೆ. ನಿನ್ನ ಕೆಬಿತ್ತ ಕಂಡೆ ಒಂಜಿ ಬೆಟ್ಟ ಬುಡಿಯಂಡ ಕೈ ಬಾಸೆಡ್ ನೀರಿಗೆ ನೋಡು ಮಗ. ಹೌದೇ? ಅವು ತಟ್ಟಿರಾಯ್ತೆ ದೇವೇರ್ನ ಎದುರು ನಲ್ತಂದು ಒಪ್ಪು. ಇರತ್ತ. ಏನ್ ತಟ್ಟಿರಾಯ್ ಬೇತಾಳೆ ಲೆಕ್ಕ ತೋಜುವೆನೆ. ನಾನು ಏರು? ಏರು. ಬಂಗಾರ ಬಾಚಿ. ಬಚ್ಚಿರ. ಏನ್ ಬರ್ಪೆ? ಓ. ಎಲ್ಲ ಎಲ್ಲ ಬರ್ಪೆ. ಬಡ್ಜಿ ಬಚ್ಚಿ ಇತ್ತ ನೀನರ್ದು ಇತ್ತ ಒಂಜಿ ಬೇಲೆ ಅವಡು. ದಾದೆ? ಈತ ಇನಿ ಪೋಡು. ಹಾ. ಪೋದು ನಂದವರ ಬೋಡು, ನಂದವರ ಬೋದು ನಾಗಪ್ಪನ ಇಲ್ಲಡೆ ಬೋಡು ಸೀದಾ. ಯಾನ್ ಪಡ್ಚು ಬೇಲೆ ಬುಡ್ದು ಬತ್ತೆ ಅಲ್ಪ. ಛೇ, ನಾಗಪ್ಪನ ಇಲ್ಲಡೆ ಬೋಡು. ಓಡ್ಚಿ ಆ ಜನ ನಿರ್ದು ಬತ್ತೆ, ಆ ಜನ ಕೆರುವೆ ನಾನು. ಏರು? ಆ ಜನ. ಯಾನ್ ಕಡಪುಡ್ನ ಪನ ಬಾಚೇರ್ ಪಂತೇರು ಬುಡೆದ್ದಿಗೆ ನೆರ್ನೆಕ್ ವಿಚಾರಣೆ ದೀವಂದೆರ್ಗೆ ಅರ್ನಡೆ ಬರುಡಿಗೆ ಈ. ಅತಿ ದನಿಕುಲೆ ಈ ರೀತಿ ಎಂಚಿನ ಅಕ್ಕಲ್ನ ಕಂಡನಿ ಬಿಡ್ತೀನಿ ನ್ಯಾಯ. ಎಂಕ ಬೋಡ ಮಾರೆ, ಎಂಚಿನಕ್ ಬಂದ ಅಪ್ಪನ ಒಂಜಿ ಬಂಗಾರ ಬಾಚಾಕ ಬಿಲೆಜ್ಜ ಮಾರೆ. ಅತಿ ಯಾನ್ ಆಯ್ ಬುಡೆದ್ದಿ ನಮ್ಮ ಇತ್ತ ಮಿತ್ತ ಕೈ ಮಲ್ಪರೆ ಪಿದಾಡಿಯ ಬಂಡ ಅಪಗಂದಂಡ ಎಲ್ಲೆ ಸಾರ್ವಜನಿಕರನ್ನು ಬುಡುವೇನ. ಅತಿ ಯಾನ್ ತಪ್ಪಗಂಡ ಅಲ್ಪ ಪೋದು ಮತ್ತ ಅವು ಮತ್ತ ಬೊಡ್ಚಿ ಮೇರೆ. ಬೋಡು ಎಡ ಪೋದು ಎಡ್ಡೆಡ್ ಪನೋಡು ಪಂಚಾಯತಿಗೆ ಬಾಚನ್ನೆಲ್ಲ ಇದೇರು ಬರೋಡಿಗೆ ಒಂಜಿ ಬೇಲೆ ಬತ್ತಿ ಜೆಂಡ. ಹಾ, ಬತ್ತಿ ಜೆಂಡ. ಇನಿ ನಮ ಮುಲ್ಪಡ್ದು ಎಲ್ಲ ಕಾಂಡ ಪಿದಡ್ನು. ಇಂದೇ ಬೊಡ್ಚಿ ಮಾರೆ, ಆ ಜನ ಜನ ಸರಿಜ್ಜಿ. ಸರಿ, ಎಲ್ಲ ಸರಿಜಿ. ಛ, ಈ ಜನ ಎಂಚಿನ ಬಾತೆ ನೀರಕ್ಕೆ ಅಕ್ಕಲ್ನ ವಿಷಯ ದಾಯಗೆ. ಬೋಡು ಮಾರೆ, ಆಯ್ ಪೊಂಜೌನ ಮಿತ್ತ ಮಿತ್ತ ಕೈ ಮಲ್ಪರು. ಕೊಂಚ ವನ್ನ ಆಯನ ಬುಡಿದ್ದೆ ಈರಕ್ಕೆ ದಾನ. ಆಯನ ಬುಡೆದ್ದಿ ನಾಂಡ ಅಪ್ಪನ ಪೊಣ್ಣನ ಕಣ ನೀರಿಗೆ ಬಿಲೆಜ್ಜ ಮಾರೆ. ಇಂದೇ ಪೊಕ್ಕಡೆ ಪೊಣ್ಣ ಬಳ್ಳೆ ತಾನೆ ಎತ್ರ ನಾರಿ ಅಂತ ಪೂಜೆ ಅಂತಾರೆ ಮಂತ್ರಿ ಸೆಟ್ಟರ್ ಬಿದ್ದಿರೇ. ಎಂಚಿನ ಎಷ್ಟ್ರ ನಾರಿ ಅವು ಸೈಯಾಡ್ ಮಾರೆ, ಈರಕ್ಕೆ ದಾಯ ಬೋಡ ಈರೆ. ಬೋಡು ಬೋಡು ದಾಯ ಬೋಡು ಅಂಡ ಬೋಡು. ಈರ್ ಬೋಡು ಅನ್ಪೇನೆ ಆಯ ಆ ಜನ ಅಲ್ಪ ಕೆರು ನಮ್ಮ. ಹೆಣ್ಣು ಹೆಣ್ಣೆಂದೇಕೆ ಕೀಳುಗಳೇ ಬರು ಕಣ್ಣು ಕಾಣದ ಗಾವಿಲರು ಎನ್ನಲ್ಲವೇ ನಮ್ಮ ಪೆತ್ತ. ಪೆತ್ತ ಹೆಣ್ಣು ಪೆತ್ತ ಎರ್ಮೆ. ಎಂಕ್ ಸತ್ಯ ಎಂಕ್ ಆ ಜನ ಈ ಜನ ಒಂಚೂರು ಮಾನಸಿಕಲ್ಲ ನಾನು ಮಾರ್ರೆ. ಎಂಕ ಬೋಡು ಈತ ಪೋದು ಬಂದ್ರ ಆಪಣ. ಏನಾಡ್ದು ಬನ್ನಿ ಆಪುಜಿ. ಆಪುಜಿ ನಂಡ ಬರ್ಚಿ ಈ ಬೇಲೆ ಬರ್ಚಿ ಈ ಬೇಲೆ ಬರ್ಚಿ. ಮಲ್ಪೊಡ್ತಿ ಅನ್ಕಂದೆ ಆ ಜನ ಪಿರ ಯಾನ್ ಪೋಪುಜಿ. ಆಪಣ್ಣ ಈ ಪೋಪಣ ಬರ್ಚಿ. ಯಾನ್ ಪೋಪುಜಿ. ಯಾನ್ ಪೋಪೆ. ಯಾನ್ ಪೋಪೆ ಯಾನ್ ಪೋಪೆ ಎನ್ನೊಟ್ಟಿಗೆ ಇಲ್ಲ ಬರೋಡು. ಯಾನ್ ದಾಯೆ? ಈ ಬೋಡು ಮಾತಿರ್ಲಂದ ಏನು ಬಂಗಾರ ಬಾಚಿ ಬಾರಿ ಜನಕ್ಲೆಗ್ ಹಾಕದೆಗೆ ಪೆಟ್ಟು ಮಲ್ಪೆಗೆ ಅಂದ್ ಮಾತೆರ್ಲ ಕೇಂದಿರ್ ತೂತುನ ಕುಲಿಯರ್ಲ. ಆಯ್ಕೆ. ಈ ಬೋಡು. ಸಾಕ್ಷಿ. ಯಾನ್? ಯಾನ್ ಆಕುನೆನ್ ತೂವೊಡಿ. ತುಯ್ಯರ ಯಾನ್ ಯಾನ್ ಒರಿಯೇನ? ಇವರ್ ಎತ್ತು ಬಗತ್ತೆರೆ. ಏನ ಬುಡದಿಲ್ಲ ತರಡ. ನಿನ್ನ ಬುಡೆದಿ ಏತ ಜನ ನಿಖಲ ಕುಟುಂಬದ ಒಟ್ಟಿಗೆ ಜನ ನಿಖಲ ಕುಟುಂಬ ಒಂಜಿ ಭೂತ ಕನಕ 14 17 ಕೋರಿ ಅರ್ಪುಂಡು. 17 ಕೋರಿ? 17 ಕೋರಿಗೆ ಏತ ಜನ ಅಪ್ಪುಡು? 17 ಕೋರಿಗೆ ಸಾಧಾರಣ ಎಂಕ್ಲ ಒಂಜಿ 17 ಅಲ್ಲ ಒರಿಯುಜ್ಜಿ ದಾಲ. ಒರಿಯುಜ? ಎಂಕ್ಲೆಗ್ ಖಾಲಿ ಅರೆಪ್ಪು ಮಾತ್ರ ತಿಕ್ಕುನೆ ಮನದನಿಗೆ. ನಿನ್ನ ಸಾವ ಯಾನೆಂಜಿನ ಭೂತ ಮಲ್ಪರೆ. 17 ಕೋರಿಗೆ ಜನ ತಾಪುಂಡು ನೀರು ಕೇಂಡತಿ. ನಿನ್ನ ಕುಟುಂಬ ಇತ್ತಿನ ಜನಕ್ಲೇನು ಪೂರಲೆ ತಾಲ. ಅವು 17 ಇಲ್ಲದ. 17 ಇಲ್ಲದ ಅಂಡ ಒಂಜಿ ನಾಲ್ ನಾಲ್ ಎತ್ತಂಚ ಲೆಕ್ಕ ಉಂಟು ಜನ ಸುಮಾರು ಆಪು. ಬರಡು. ಯಾನ್ ಇಂಚಲೆ ತಾರ್ಪುನೆ. ಅಕಲೇನು ಗಾಡಿ ಹಿಡ್ಕೊಣ. ಗಾಡಿ ಮಲ್ತದ್ದು. ಒಂದು ಪೆಟ್ಟು ತುಯ್ಯರೆ. ಪೆಟ್ಟು ತೂಯರೆ. ಈರೆ ಊರ್ನೇನು. ಎಂಕ ಊರ್ನೇನು ಅಚ್ಚ ಯಾನ್ ಕೊರ್ಪು. ಈರ್ ಕೊರ್ಪುನೇನು. ವಾ, ವಾ. ಅಲ್ಪ ದಾನೆ ಆಪುಣ ಮನಿಯಾರ ಆಪುಜಿ. ಹಾ, ಹಾ. ನೆತ್ತೆರಿ. ಬುಡ್ಪಾರ ಉರ್ದ ಪತ್ತ. ಬುಡ್ಪಾರ ಅಂಡ ಜನ ಬುಡ್ಪಾರ. ಬಗತ್ತೆರೆ. ಓ. ಈರ್ನ ಕುಟುಂಬ ಎತ್ತು ಜನ ಒಳ್ಳೆಯರು. ಏತ್ ಕೋರಿ ಬರ್ಪುಂಡು ನಿಕಲ್ನ ಅಲ್ಪ? ಪೂರ ರಜೆ ಟುಲ್ಲೇರ್ ಬೊಡ್ಚಿ. ಎಂತ ಮೇಲೆ? ಅದು ನಿಕಲ್ನ ಅಲ್ಪ ಕೋರಿ ಏತ್ ಬರ್ಪುಂಡು? ಎಂಕ್ಲ ನೂದು ಬರ್ಪು. ನೂದು ಕೋರಿ, 100 ಕೋರಿ ಅಂಡ 400 ಜನ ಅಂಡೆ. 400 400 ಜನ ಅಲ್ಲ ತಾಲೆ. ಈರ್ನ ಕುಟುಂಬಡು ಪೂರ ಮಾತ ಬರೋಡು ತೋಡು ಎನ್ನು ಯಾನ ಅಂದೆ ಈ ಎನ್ನ ತಿಗಲೆ ಉಂಡತಿ ಈತ್ ಎದುರು ಬರ್ಪುಂಡಪ್ಪ. ಅಯ್ಯಪ್ಪ. ಒರಿಯಾಗ ಆಕಾರ ಪೂರ ದುಂಬು ಬಣ್ಣ ಕೊಂಡ ತಿಗಲೆ ಎನ್ನ ತಿಗಲೆ ಇಡೇ ಬರ್ಪು ತನ್ನಾತಿಗೆ ಪಂಡ ಮಾಸ ಆ ಲಕ್ಕುಣ ಆಗ ಕಲ್ಪ ಬೇ ಮಗ್ಗಕ್ ಈರ್ನ ಈರ್ನ ಕುಟುಂಬದಲ್ಲ ಪೂರ ಈರ್ನ ಈರಗೇತು ಭೂತ ಆಕಳನ್ನ ಕೋರಿ ತಿಂದು ಛೇ, ಅಕುಲು ವಿಶ್ವ ಬ್ರಾಣೆರ್ ಮಾರೆ ಕೋರಿ ತಿನ್ಪೇರೆ ಏನು ಕೋರಿದೆಲ್ಲ ಕೋಡ್ನ ಜನ ಎತ್ತುಂದು ಗೊತ್ತಾಪನ ಬೊಕ್ಕ ಅಕುಲು ಕೋರಿ ತಿನ್ಪುಜಿ ಆವಪ್ಪಗ ಜನಿವಾರ ಹೊಡ್ದ್ರು. ನಾನು ತೆಲ್ಲಂಜಿತ್ತ ಬೇಲೆಗೆ ಬಲ್ಲೆ. ಎಲ್ಲಂಜಿರ್ದ ಬೊಕ್ಕ ಬೇಲೆಗೆ ಬರ್ಪುಣತ್ತೆ ಇತ್ತ ಸುರುಕಾಯನ ವಿಚಾರನೆ ಅಲ್ಪರ ಎಲ್ಲೆ ಬಲ್ಪುಗ ಎಲ್ಲೆ ಬಲ್ಪು ಆವಪ್ಪಗ ಈ ತಯಾರಾದು ಸುರುಕು ಇಲ್ಲಡೆ ಪೋದು ಇಲ್ಲಡೆ ಪೋ ಅಂದೆ ರಡ್ಡರೆ ಜೋಕುಲತ ಆವ್, ಆವ್. ಆ ರಡ್ಡರೆ ಜೋಕುಲೆಲ್ಲ ಪಿದಾಡ್ಪಾಲ ಆವ್. ಪುಲ್ಯಕ್ಕೆಲ್ಲ ಪಿದಾಡ್ಪಾಲ ಅತ್ತ ಈಗ ರಡ್ಡೇನು ಪಿದಾಡ್ಪೋಲಿ ಅರ್ಧ ನಿಂಚ ಪಿದಾಡ್ಪೋನೆ ಬಂಜಿದುಲ್ಲ ಇಂಡತಿ ಬಂಜಿದ ಮೇಲ್ಗ್ ಬೊಟ್ಟು ಪಾಡು ಆಹಾ ಅವು ಅವು ಬೊಟ್ಟು ಬಾರ್ತಾರೆ ಬಿಮ್ಮಗ್ ಮತ್ತು ಉರ್ಜೆ ಬಂಜಿ ಆವ್ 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 ಆವಪ್ಪಗ ಪೋ ತಯಾರಲ್ಲ ದನಿಕ್ಲೆ ಎಂಕ್ ಎದ್ದಾವಜಿ ಕೇನಡ ಕೇನಡ ಅಯ್ಯೋ ದೇವ ಕೇನಮ್ಮ ಕೇನು ಇಂದು ನಮ್ಮ ಪೋದು ಈ ಅಲ್ಪ ಪೋದು ಆಜಂತ ನಾಗಪ್ಪಡ ಪೆಟ್ಟಿನ ಪುಣ ಹಿಡ್ದು ಆ ಜನ ನೋಪುನ ಜ್ಞಾನಿ ರಡ್ಡು ಬುಡ್ದು ಬೋಂಡ ಆವ ಪೊಕ್ಕಡ ಆಡೀರು ಖರ್ಚು ಮಲ್ತೊಂಬೋದು ದಾಯೇನು ಏನಡ ಮರ್ಲು ಬಾತೆ ರೊಟ್ಟಿ ಮರ್ಲತ್ತ ಆ ಜನ ಹಾಕು ಧರ್ಮಗ್ ದಾಯ್ತೆಗೆ ಅಕ್ಕಲ ನಿಕ್ಕ ಇಲ್ಲಡೆಗೆ ದಾಲ ಬೋಡ ನಿಕ್ಕ ಇಲ್ಲಡೆ ದಾಲ ಬೋಡು ನಂಡ ಕೇನು ಕೊಣು ಯಾನು ಎನ್ನ ದಾನಸೂರ ಕರ್ಣೆ ಇಲ್ಲಕ್ಕ ಯಾನು ಏತ ಜನಕ್ಕೆ ಕೊರ್ತೇನ್ ಎಂಕೆ ಗೊತ್ತಿಜ್ಜಿ ಅಂದ ನಿಕ್ಕ ಬೋಡ ಇಲ್ಲಡೆ ಬೋಡ ಇಲ್ಲಡೆ ಬೋಡ. ಕೊಣು ದನಿಕುಲ್ಡ ತಾರ ಉಂಡ ತಾರ ತಾರಾಯಿ ತಿನ್ಪುನ ಕ್ರಮ ಉಂಡ ಇಜ್ಜಿ ಎಂಕಲು ಮಂಗದ ಸಂತಾನದ ಕುಲತ್ತು ತಾರೈ ತಿನಿಯರ ಅತ್ತು ಕೇನಿಯರ್ ಅಂಡಾರು ತಾರೈ ಕಜಿಪ್ಪುಗು ಬಾಡ್ನು ಅಂದು ಯಾನು ಕಲೆ ನಾಡ ಒಂಜಿ ಎಲ್ಪತ್ತಾಯಿನ ತುಂಬುವೆ ಎಲ್ಪತ್ತೈನ ತುಂಬುವ ಹಾ. ಅಂದ ಹಾ. ಕಲೈನವು ನಮಡ ಉಂಡು ಹಾ, ಹಾ. ಎಲ್ಪತ್ತೈನ ಹಾ. ಪಸಂಪು ನಿಕಲ್ ಕಜಿಪ್ಪುಗು ಮುಂಚೆ ಆಡ್ ಬರ ಇಜ್ಜಿ ಮುಖ ಕೆಂಪು. ಎಂಕುಲು ಇಂಗ್ಲಿಕ ಕಲತ್ತದು ತಿನ್ಪುಂಡು ಕೆಂಪು ಅಂತ ಹಾ. ಎಂಕ್ ಒಂಚ ಅಂತೆ ಮುಂಚಿ ಬೋಡಿತ್ತು ಮುಂಚಿ ಉಂಡ್ಯಾ ಉಂಡಾ? ಒಂಜಿ ಗೋಣಿ ಕೊನು ಹಾ ಇಲ್ಲ ಅಲ್ಲಿ ಕೋಡಿ ಇನ್ನಿತ್ತ ಪಿದಣ್ಣ ಎನ್ನ ಬುಡೆದಿ ವಣ್ಣೆ ನನಗೆ? ಮುಂಚಿ ಇದ್ದೀನಿ ಅಂಚ ಮುಂಚಿ ದಾಲದ್ದಿ ಕೊಡು, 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 ಕೊಡು. ಅಂಚ ಮುಂಚಿ ಹಾ, ಕೊಡು. ಐದು ಬೊಕ್ಕ ಒಂದು ದನಿಕುಲೆ ಅಲ್ಪ ದೊಂಪೇರು ನಾವು ಬಸಲೆದ ಓ ದೊಂಪ ಬಸಾಲೆದ ಅಂದು ಬಸಾಲೆದ ಅವು ಒಲ್ಲಿ ವರ್ಪುಲ್ನ ಬಾಸಜ್ಜೆ ಎನ್ನ ಜಾಗೆಡ್ ಎನ್ನ ದೊಂಪ ತಂದ ಕೇರ್ನೆ ಒಂಜಿ ರಡ್ಡು ತಪ್ಪು ಬಸಲೆ ದಿಕ್ವ ಬಸಳೆ ತಿಕ್ಕುವ ರಡ್ಡು ತಪ್ಪು ದಾನೆ ಅತ್ತು ಎನ್ನ ಬುಡೆದ್ದಿ ರಡ್ಡರೆ ತಾತ ಹಾ. ಅರ್ಧ ಬಾಲೆ ಬಂಜಿಡುಂಡೆ ಬಸಲೆ ನೋಡಿದೆ ಅಂತಾಳೆ ಆ, ಅಲ್ಲ ಆಸೆನಾ ಏ. ಐಕ್ ಬಸಳೆ ಮಾತ್ರ ತಮ್ಮ ಬೊಕ್ಕ? ಅಲ್ಲ ಈ ಮೇಟ್ ಬಪ್ಪಂಗಾಯ್ದ ಮರ ತೂತಿ ಜನ ಹಾ. ಐಟ್ ಒಂಜಿ ನಾಲ್ ಬಪ್ಪಂಗಾಯಿಲ ಉಂಡು ಐಲ್ನ ಕೊನೋ ಸಮಾ ತಿನ್ಪಲ್ಲ ಇರ್ ಜನ ಸರಿ ಇದ್ದಾರೆ ದೈ ಬಂಜಿನಕ್ಲು ಬಪ್ಪಂಗ ಆಯ್ತಿಂದ ಇರೆಂಜಿನ ಗರ್ಭಜಾರ ಹೊಡೆದುಲ್ಲಾರ ತಾನೆ ಅಂಚೆ ಅತ್ಯ ಬಂಜಿನ ಆಸೆ ಅತ್ತ ಬಸಾಲೆ ಎಲ್ಲ ಬಪ್ಪಂಗಾಯಿಲ ಕಜಿಪ್ಪು ಮಲ್ತದ್ದು ಲೇಕ ಆಪುನು ಅಂತೆ ಇಂದು ದನಿಕ್ಲು ಇಂದು ಈತ್ ಮಾತ ಸೇರಿ ಒಂಜಿ ರಡ್ಡು ಗೋಣಿ ಅವಂದ ರಡ್ಡು ಗೋಣಿ ಅತ್ತಪ್ಪ ಮೂಜಿ ಗೋಣಿ ಅವು ಅಂದು ಒಂಜಿ ಗೋಣಿ ಆನೆ ತುಂಬೊಂದು ಒಪ್ಪನತಿ ಅಂದು ಬುಕ್ಕೊಂಜಿ ಗೋಣಿಂದ ಆಯ್ತು ಅನ್ಪುನೆ ಬೊಕ್ಕ ರಡ್ಡು ಗೋಣಿ ನೀನ್ ತುಂಬೊನ್ಬೆ ಅಂತ ನಾನು ಇಡೆ ಮುಟ್ಟದ ಕಚ್ಚ ಪಾಡ್ವೆ ಹಾ. ಬೊಕ್ಕ ಅಂಗಿ ಪೂರ ದಿಪ್ಪುವೆ ಹಾ. ಒಂಜಿ ಬೈರಸ್ ಮಂಡೆ ಕಟ್ಟೊಂದು ಹಾ. ರಡ್ಡು ಗೋಣಿನ್ ತುಂಬೊಂದು ನಿನ್ನ ಇಲ್ಲದ ಬಾಕಿಲಿಗೆ ನಿನ್ನ ಈತೆನು ತುಂಬುದು ನಿನ್ನ ಕಾರ್ ಬತ್ತದ ಬರ್ಪೆ ಕೊರ್ಪುಣಕುಲೆ ಇಜ್ಜೇರ್ ನಿಕ್ಲೆಗ್ ಮಾರಿಲೆ ಬರಿ ಕೊರ್ಪೆಂದು ಗೊತ್ತಂಡ ಗೋಣಿ ಗೋಣಿ ಬೋಡು ಅತ ಪೋಯ ದನಿಕ್ಲೆ ಎಲ್ಲ ಬುಲ್ಪು ಹೊರಡೆ ಎಲ್ಲ ಬಲ್ಪು ಬಲ ಅಲ್ಲೇ ತಂಪ ನಿನ್ನ ಬುಡಿದ್ದಿ ಹತ್ತಿ ಒಂದು ಬುಡಿದ್ದಿ ಜೋಕ್ಲಿ ಮತ್ತೆ ಅಲ್ಲಿ ತಾರ್ಪೆ ಹಾ. ಯಾನಂಜಿ ಕೇನಡ ಇಂಚಿನ ಸಾವು ಮಾರೆ ಎಕ್ಕಡ್ದಿಂಚಿ ಕೇಂಡ್ ಕೇಂಡ್ ಎಂಕ್ ಬೊಡ್ಡಿ ನೆಂಚಿನವರ ಕೇನು ಈರ್ನ ಒಂದು ಬಂಜಿ ಮಲ್ಲ ಆತಂಡತಿ ಅಂದು? ಈತು ಮಲ್ಲತಿ ಈತು ಮಲ್ಲ ಈರ್ ಮೀಪ್ನೆ ಮತ್ತೆ ಎಂಚ ಮಾತೆರೆಂಚ ಮೀಪು ಹತ್ತು ಅಂಚತ್ತು ಬೊಕ? ಬಂಜಿದ ಬಂಜಿ ಮಲ್ಲದಿರೆ ಬಂಜಿದ ಅಡಿತ್ತ ಮತ್ತೆ ತೋಜು ಜೊತೆ ಎಂಚ ದಿಕ್ಕೊಂಡು ಮತ್ತೆ ಇರುತ್ತ ಅವು. ಕನ್ನಡಿದ ಇದೆ ಎಂಚ ಮೀ ಹೊಡತೆ ಇಂಚ ದಿಕ್ಕೇರೆ ಮತ್ತೆ ಆತ ಎಲ್ಲರದೊಕ್ಕ ಬೇಲೆ ಬರ್ಪತ್ತ ಹ್ಮ್ ಆ? ಹ್ಮ್ ಬೇಲೆ ಪೂರ ಆಂಡ ಬೇಗ ಒಂಜಿ ಆಜಿಗ ಆಜಿ ತ ಪೊರ್ತುಗು ನೀನು ಉಂತಾಗ ದಾಯೆ ದಾಯೆ ಕನ್ನಡಿ ಪತೋಂದು ಈ ಎದುರು ಉಂತು ಯಾನ್ ದೆಕ್ಕ ಬೆ ಓಲ್ ಮಾತಾನು ಗೊತ್ತಾ ಸಮಾಜ ನಾವು ತೊಕ ಆಡ ಪಂಡದ ಗಡಪಡ ಆಯಾದ ಬತ್ತಣ್ಣಾಡು ಇಜಿನ ಎಲ್ಲ ಪಿಳ್ಳೆ ಕಾಲು.